ವರ್ಷದ ಪಣಪಿಲು ಜಯ ವಿಜಯ ಜೋಡುಕರೆ ಕಮಲಕುಟ್ಟಗೆ ಫೈನಲ್ ನನಗಲಿ ಕರೆಗೆ ಜತ್ತನಲ್ಲರಿ. ಬಲದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ನಗಲಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಹೊತ್ತು ನರಸಿಂಹ ಕೇಶರ್ ರಿಟರ್ನ್ ನಂಬರ್ ವಿಜಯ ಕರೆಕ್ಟ್. ಗುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ವಿಜಯ ಕರೆಕ್ಟ್. ಜಯ ಕರುತ್ತ ಗುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನೆರ್ಲಗಿಡ ಬೇರೆ. ಬೈನೂರು ವಿವೇಕ್ ಪೂಜಾರ್ ವಿಜಯ ಕರುತ್ತ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ್ 15 ನಂಬರ್ದಲ್ಲಿ ಗಿಡ ಬೇರೆ. ಮಂಗಲ್ಪಾಡಿ ರಾಕ್ಷಿತ್ ಶೆಟ್ರೆ. ಬಲ್ಲವೆಲ್ಲಿ ಎಲ್ಲಿ ವಿಭಾಗದ ಭಾಗವಹಿಸ 19 ಜೊತೆ ಇರಲಿ ಫೈನಲ್ ಪ್ರವೇಶ ಮಲ್ದದೆ. ಫೈನಲ್ ಇರಲಿ ನಗಲಿ ಕರೆಕ್ ಜತ್ತನಲ್ಲರೆ. ನಾವರ್ದ ಮಲ್ಲ ವಿಭಾಗಡೆ ಭಾಗವಹಿಸ ಇನ್ನ 13 ಜೊತೆ ನಾವರ್ದ ಮಲ್ಲರೆ ಫೈನಲ್ ಪ್ರವೇಶ ಮಲ್ದಿರಿ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ 2ನೇ ನಂಬರ್ದಲ್ಲಿ ಜಯಕರೆ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲಿ ವಿಜಯಕರೆ. ಉಜಿರೆ ಸ್ಪಂದನ್ ಶೆಟ್ರು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 1ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಭಟ್ಕಳ ಶಂಕರ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ 2ನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಇಲ್ಲಿ ಕಾಸರಗೋಡದ ಭಾಗ ಇರ್ತದೆ, ಈ ಭಾಗದ ಕಂಬಳಗೆ ಬರ್ತದೆ. ಕೇವಲ 2 ದಿನಟ್ಟೆ ಒಂಜಿ ನಾಗರದ ಮಲ್ಲ ವಿಭಾಗದಲ್ಲಿ ಸ್ಪರ್ಧೆ ಉಂಡು. ಕೆಮ್ಮೆಗ 13 ಜೊತೆ ಇರ್ಲಿನಗ್ಲಿ ಬತ್ತು ಭಾಗವಹಿಸದರನ್ನ ಮಾತ ಇರ್ಲಿನ ಯಜಮಾನರಿಗೆ ವಿಶೇಷವಾಗಿ ಅಭಿನಂದನೆ ಸಲ್ಲಿಸವನ್ನಲ್ಲ. ಮುಲ್ಕಿ ಬರ್ತಾರೆ, ಮುಲ್ಕಿ ಮುಲ್ಕಿ ಇದ್ದೀರಾ? ನಾವರದಲ್ಲಿ ವಿಭಾಗದ ಫೈನಲ್ ಪ್ರವೇಶ ಮಲ್ದನ ಪಣಪೀಲು ಫ್ರಾನ್ಸ್ ಯುವಂದ ನೆರಳಿಗೆ ವಿಜಯಕರೆ ಜಯಕರೆ ಮುಲ್ಚಿತ್ರಾಬು ಸ್ಥಾನದ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳಿಗೆ. ಜಯಕರಿತ ಮುಲ್ಚಿತ್ರಾಬು ಸ್ಥಾನದ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರಳಿಗಿಡ ಬೇರೆ. ಬಾರಾಡಿ ನತೇಶ್ ಸಬಲಿಗೆರೆ ಪಣಪೀಲ ಫ್ರಾನ್ಸ್ ಯುವಂದ ನೆರಳಿಗಿಡ ಬೇರೆ. ಇಳಿಯೋರು ದಿನೇಶ್ ಪೂಜಾರ್. ಬಲೆ ಬಲೆ. 7 lakh. ಇಲ್ಲದ ರೆಡ್ಡಿಯರ್ಲು ಫೈನಲ್ ಹಂತದ ಸ್ಪರ್ಧೆಗೆ ಭಾಗವಹಿಸಿದ್ರೆ ನಾವೆರ್ದ ಮಲ್ಲ ವಿಭಾಗದ ಫೈನಲ್ ಸ್ಪರ್ಧೆ ಈ ಜಿಂಡಲ್ಲ ಉಜಯ್ ಇಲ್ಲದ ರೆಡ್ಡಿಯರ್ಲು ಭಾಗವಹಿಸುವುದಿಲ್ಲ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂಜನೇ ನಂಬರ್ದಲ್ಲಿ ವಿಜಯ ಕರಟೆ ಜಯಕರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಎರಡನೇ ನಂಬರ್ದಲ್ಲಿ ಭಟ್ಕಲ ಶಂಕರ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಎರಡನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಉಜಿರೆ ಸ್ಪಂದನ್ ಶೆಟ್ರಿ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂಜನೇ ನಂಬರ್ದಲ್ಲಿ ಗಿಡ ಬೇರೆ. ಏರು ಇರ್ಲಿ ವಾ ಇರ್ಲಿ ದುಮ್ಗಿಡ ಒಂದು ಬರ್ಪೇರ ಐಕ್ ಒಂಜನೇ ಬಹುಮಾನದ ತೀರ್ಪು ಘೋಷಣೆ ಮನ್ಪುವ. ಎ ಬಿ ಫೈನಲ್ ಪತ್ತಂಡ ಒಂಜಿ ಒಂಜೇ ಇಲ್ಲದಿರ್ಲಿ ಸಾಲ ಪತ್ತುಜಿ. ಅಂಚ ಗೋವಿಂದ ದುಮ್ಮು ಗಿಡ ಒಂದು ಬರ್ಪೇರ ಐಕ್ ಬಹುಮಾನ ಒಂಜನೇ ಬಹುಮಾನ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಎರಡನೇ ನಂಬರ್ದಲ್ಲೂ. ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಎರಡನೇ ನಂಬರ್ದಲ್ಲೂ ಜೇಕಲ್ ವರ್ಣಪ್ಪನ 14ನೇ ವರ್ಷದ ಪಳಪೇಲಿ ನಂದಟ್ಟದ ಜಯ ವಿಜಯ ಜೋಡುಕರ ಕಮಲಕೂಟದ ನಾವರ್ಣಮಲ್ಲ ವಿಭಾಗದ ಒಂಜನೇ ಬಹುಮಾನ. ಒಂದನೇ ಬಹುಮಾನದ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಎರಡನೇ ನಂಬರ್ಗೆ ಎರ್ಲಿನ ಗಿಡ ಇನ್ನಾರೆ ಭಟ್ಕಳ ಶಂಕರ್. 11:38. ವಿಜಯಘಾಟ್ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂದನೇ ನಂಬರ್ದಲ್ಲೇನೆ ಗಿಡೊಂದು ಬರ್ಪಣಾರೆ ಉಜಿರೆ ಸ್ಪಂದನ್ ಶೆಟ್ರು. ಆ ಪಟಕ್ಕ ಬಿಡ್ರಿ ಈಗಲೇ. ಕಂಬಳದ ಪ್ರೀತಿ ಬಣ್ಣಂಚ ದೂರ ಏತು ನನ್ನ ಮುಖ್ಯತೆ ಪಾರ ಇಪ್ಪನ 135 100 ಕಿಲೋಮೀಟರ್ ದೂರದ ಇರ್ಲಿನ 19 ಬಹುಮಾನ ಪಡೆಯರಾಪುಂಡು. ಬರ್ಪುರಂಚಿನ ಉಮೇದ್, ಆ ಇರ್ಲು ಕೊರ್ನಂಚಿನ ಪ್ರೀತಿ, ಇರ್ಲು ಕೊರ್ನಂಚಿನ ಗೌರವ ಮಲ್ಲ ತಿರಿಂದಿಪ್ಪುರಂಚಿನ ಅಪರೂಪದ ಇರ್ತ ಯಜಮಾನ್ರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ನಗಲಿ ಇನ್ನಿತ ದಿನ ರಡ್ಡ ಬಹುಮಾನಲ ಪಡೆಯಿನ ಇರ್ತ ಯಜಮಾನ್ರು. ಬೋಕ್ತಾರೆ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರ ಒಂದನೇ ನಂಬರ್ದಲ್ಲೂ. ವಿಜಯ ಕಂಡು ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂದಿನ ನಂಬರ್ದ ನಾಮರ್ದ ಮಲ್ಲಿರ್ಲಿಕ್ಕೆ 14ನೇ ವರ್ಷದ ಪಣಪ್ಪೀಲು ಜಯ ವಿಜಯ ಜೋಡುಕರೆ ಕಂಬಳಕೂಟದ ನಾವರ್ದ ಮಲ್ಲ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಕೌಡೂರು ಬೀಡು ತುಷಾರ್ ಮಾರಪ್ಪ ಭಂಡಾರನ ಒಂದಿನ ನಂಬರ್ದಲ್ಲಿ ಗಿಡ ಉಜಿರೆ ಸ್ಪಂದನ್ ಶೆಟ್ರೆ. 11:94. ನಮ್ಮ ನವರುಡು ಈ ಕಂಬಳವಾಡು ಪೆರೋಡಿ ಪುತ್ತಿಗುತ್ತು ನರಸಿಂಹ ಕೆ ಶೆಟ್ಟರ್ ಎರಡನೇ ನಂಬರ್ದಲ್ಲಿ ಜಯಕರೆ ಮುಡಾರಚ್ಚೊಟ್ಟು ಫೋರ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಇರ್ಲಿ. ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ನರಸಿಂಹ ಕೆ ಶೆಟ್ಟರ್ ನಡಲಿ ಗಿಡ ಬೇರೆ. ಬೈಂದೂರು ವಿವೇಕ್ ಪೂಜಾರ್ ಮುಡಾರಚ್ಚೊಟ್ಟು ಫ್ಲೋರ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನೆರಳಿ ಗಿಡ ಬೇರೆ. ಬೆಳವಾಯಿ ಪೆರೋಡಿ ಪುತ್ತಿಗುತ್ತು ನರಸಿಂಹ ಕೆ ಶೆಟ್ಟರ್ ಕರಿನ ವರ್ಷಲ ಈ ಕಂಬಳಡು ಬಹುಮಾನ ಪಡೆಯ ಯಜಮಾನ್ರೆ. ಕರಿನ ವರ್ಷದ ಜಿಲ್ಲೆದ ಮಾತ ಕಂಬಳಡು ಅತ್ಯಂತ ಹೆಚ್ಚು ಬಹುಮಾನ ಪಡೆಯ ಬಲ್ಲುದ ಇಲ್ಲಿ ಇರುತ್ತೆ ಯಜಮಾನ್ರೆ. ಬಲ್ಲದ ಎಲ್ಲಿರ್ಲಿನ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನ ಇರುತ್ತೆ ಯಜಮಾನ್ರಾದ. ಕರಿನ ವರ್ಷದ ಸುರೂತ ಪಣಪಿಲ್ದ ಕಂಬಳಡ್ಲ ಬಹುಮಾನ ಪಡೆಯಿನಾರಾದ. ಇನ್ನಿತ ದಿನಲ ಫೈನಲ್ದ ಹಂತದ ಸ್ಪರ್ಧೆ ವಿಜಯ ಕರ್ಟಿಲ್ಲಿರಿ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೆ ಶೆಟ್ಟರನ ಎರಡನೇ ನಂಬರ್ದಿರಲು ಮುಡಾರು ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ ಇದೇ ಊರ್ದಾರಾದ ಪಣಪಿಲ್ದ ಗ್ರಾಮದ ಆರಾಧಿತ ಬೋರುಗುಡ್ಡೆಡು ಅರ್ನ ಸ್ವತಃ ಎಲ್ಲಿಯ ಬಾಲ್ಯದ ಜೀವನ ನಡೀತದೆ. ಇನಿ ಮುಡಾರಡು ತನ್ನ ಅಪ್ಪನ ಬುದರ್ಡು ಒಂಜಿ ಇಲ್ಲನ ಕಟ್ಟೊಂದು ಕಂಬಳ ಕೂಟೋಡು ಪಾಲ್ ಪಡೆದು ಬಹುಮಾನ ಪಡೆಬನಾರ್. ಮುಡಾರ್ ಗ್ರಾಮ ಪಂಚಾಯತ್ ಅಧ್ಯಕ್ಷರಾದಿತ್ತನಾರ್. ಮಾತ ರಾಜಕೀಯ ಇಪ್ಪು ಕಂಬಳ ಕ್ಷೇತ್ರ ಇಪ್ಪು ಒಂಜಿ ಚಾಪುನು ಮೂಡಿಸೈನಾರು. ಕರಿನ ವರ್ಷ ಎಲ್ಲ ವಿಭಾಗ ಬೇತಿಲ್ಲ ಉಲೊಂಜಿ ಬಹುಮಾನ ಪಡೆಯಿನ ಯಜಮಾನ್ರು. ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ನೆರ್ಲು ಜಯ ಕರೆಟದಾರ ಗಿಡದ ಬಹುಮಾನ ಪಡೊಂದು ಒಪ್ಪನಾರು. ನಾಲೈದು ವರ್ಷ ಪಿರರ್ದ ಈ ಬೈಂದೂರು ಭಾಗದ ಬತ್ತಿ ಈ ಭಾಗದ ಬಲದ ಮಲ್ಲ ನಾಬರದ ಮಲ್ಲ ವಿಭಾಗದಲ್ಲಿ ಗಿಡದ ಬಹುಮಾನ ಪಡೆದ ಜೊತೆ ಕರಿನ ವರ್ಷದ ಬಕ್ಕ ಬಲ್ಲದ ಎಲ್ಲಿ ವಿಭಾಗದಲ್ಲಿ ಚಾಪುನ ಕೂಡ ಇನ್ನು ಓಡಕಾರಿ ಬೈಂದೂರು ವಿವೇಕ್ ಪೂಜಾರ್ ಬುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸರ್ನ ಜಯ ಕರೆತಿರ್ಲಿನ ಗಿಡ ಬೇರೆ. ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್ಟಿ ಕರಿನ ವರ್ಷ ಸರಣಿ ಶ್ರೇಷ್ಠ ಬಹುಮಾನ ಪಡೆಯಿನ ಗಿಡ ಇನ್ನಾರು. ಮಂಗಲ್ಪಾಡಿ ರಾಮಣ್ಣ ಶೆಟ್ಟರನೇರ್ಲು 74 75ನೇ ಇಸ್ವಿಡ್ ಮಂಗಲ್ಪಾಡಿದ ಪುದರ್ದ ಬೆಳವಾಯಿ ಪುತ್ತಿಗೌತ ನರಸಿಂಹ ಕೆ ಶೆಟ್ಟರ್ ವಿಜಯ ಕರೆಕ್ಟ್ ಉಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಜಯ ಕರೆಕ್ಟ್ ಜಯ ಕರುತ್ತ ಜಯ ಕರುತ್ತ ಬುಡಾರ ಹಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಎರ್ನರ್ಲು ಭಾಗವಹಿಸಿನ ಪದ್ದರ್ಮ ಜೊತೆ. ಪಾಲ್ದ ಏಳಿರ್ಲಿಡಿ 14ನೇ ವರ್ಷದ ಪಣಪಿಲ ಜಯ ವಿಜಯ ಜೋಡುಕರೆ ಕಮಲಕೂಟದ ಬಲದ ಎಲೆ ವಿಭಾಗದ ಒಂದನೇ ಬಹುಮಾನ. 11:49, 11:55.06. ಖುಷಿ ಆತ ನಂಗೆ. ಬೆಂಚಿ ಅಪ್ಪಾಳೆ ತಟ್ಲೆ. ತಟ್ಲಿ. ಒತ್ತಾಡು ಮಿನಿಟ್ ತಟ್ರವಲ್ಲಿ. 14ನೇ ವರ್ಷದ ಪಣಪಿಲ ಜಯ ವಿಜಯ ಜೋಡುಕರೆ ಕಮಲಕೂಟದ ಎರಡನೇ ಬಹುಮಾನ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ ಎರಡನೇ ನಂಬರ್ ಇರಲಿಕ್ಕೆ. ಒಂದನೇ ಬಹುಮಾನದ ಮುಡಾರಚ್ಚೊಟ್ಟು ಫ್ಲೋರಾ ನಿವಾಸ ರೋಹನ್ ರಂಜಿತ್ ಫರ್ನಾಂಡಿಸ್ ಸರ್ನ ಎರಡನೇ ಗಿಡ ಬೈಂದೂರು ವಿವೇಕ್ ಪೂಜಾರ್. ಎರಡನೇ ಬಹುಮಾನದ ಬೆಳವಾಯಿ ಪೆರೋಡಿ ಪುತ್ತಿಗೆ ಗೊತ್ತು ನರಸಿಂಹ ಕೇಶರ ಎರಡನೇ ಗಿಡ ಮಂಗಲ್ಪಾಡಿ ರಕ್ಷಿತ್ ಶೆಟ್. ಪಣಪ್ಪಿಲ್ ಶಿವ ಬಾಂಧವರು ವಿಜಯ ಕರ್ತೆ ಜಯಕರೆ ಮೂರ್ತಿತ್ರ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ಮರಳಿಗೆ ನಾವದ ಇಲ್ಲರನ್ನ ಫೈನಲ್ ಸಾಲೆ. ಜಯ ಕರುತ್ತ, ಜಯ ಕರುತ್ತ. ಮೂರ್ತಿ ಚಿತ್ರಾಪ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ಮರಳಿಗೆ 14ನೇ ವರ್ಷದ ಪಣಪಿಲದ ಜಯ ವಿಜಯ ಜೋಡುಕರೆ ಕಮಲಕಟ್ಟದ ನಾವರದಲ್ಲಿ ವಿಭಾಗದ ಒಂದನೇ ಬಹುಮಾನ. ಒಂದನೇ ಬಹುಮಾನದ ಮೂಲ್ಕಿತ್ರ ಪೋಸ್ಟ್ ಸ್ಥಾನದ ಮನೆ ಅಂಬಿಕಾ ರವೀಂದ್ರ ಪೂಜಾರಿ ನೆರ್ಲಗಿಡ ಏನಾರೆ ಬಾರಾಡಿ ನತೇಶ್ ಸಪಲಿಗೆರೆ. 11:64, 11:97. ಪಡಪೀಲ್ ಫ್ರೆಂಡ್ಸ್ ಯುವ ಬಾಂಧವರ ನೆರಳಿಗೆ ಪಡಪಿಲದ ಜಯ ವಿಜಯ ಜೋಡುಕರೆ ಕಂಬಳಕೂಟದ 14ನೇ ವರ್ಷದ ನಾಗರದ ಎಲೆ ವಿಭಾಗದ ಎರಡನೇ ಬಹುಮಾನ. ಎರಡನೇ ಬಹುಮಾನದ ಪಣಪಿಲ ಫ್ರೆಂಡ್ಸ್ ಯುವ ಬಾಂಧವರ ನೆರಳಿಗೆ ಏನಾರು ಇಲ್ಲಿಯವರು ದಿನೇಶ್ ಪೂಜಾರ್. ಬಹುಮಾನ ಪಡೆಯ ಇರ್ಲಿನ ಯಜಮಾನರಾಗ್ಲಿ, ಇರ್ಲಿನ ಗಿಡತ್ನಾಗ್ಲಿ, ತೀರ್ಪುಗಾರರಾದ ಸಹಕಾರ ಮಲ್ದಾಗ್ಲಿ, ಮಾತಿರ್ಲ ವೇದಿಕೆಗೆ ಮತ್ತು ಬಹುಮಾನ ವಿತರಣಾ ಕಾರ್ಯಕ್ರಮಗಳಿಗೆ ಪಾಲ್ಪಡೆಯೋಣ. ಕಂಬಳಾಭಿಮಾನಿ ಪ್ರೇಕ್ಷಕರನಾಗಲ್ಲ ಈ ಬಹುಮಾನ ವಿತರಣಾ ಕಾರ್ಯಕ್ರಮ ಪಾಲ್ಪಡೆ ವಿಡುವುದು ನಿಗಲಿದ ವಿನಂತಿ ಮಲ್ತಾನುವ.